ಕೋಟಿಕರೆ ನರಿಕೊಂಬ ಗೆದ್ದೇಲ್ಗುತ್ತು ಭಂಡಾರದ ಮನೆ ಸನತ್ ಪೂಜಾರನಿರ್ಲಿಗೆ. ಚೆನ್ನೈ ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಿರ್ಲಿಗೆ. ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಿರ್ಲು. ಭಾಗವಹಿಸಾಯಿನ 75 ಜತೆ ನಾಬಿರ್ದ ಎಲ್ಲಿರ್ಲಿಡೆ ನಾನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೆರೆ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಾಬಿರ್ದ ಎಲ್ಲಿರ್ಲು. ಫೈನಲ್ ಪ್ರವೇಶ ಮಲ್ದನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರ್ಲಗಿಡ ಐನಾರು ಕುಂದಬಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪೆರ್. ನಾವೆರ್ದ ಎಲ್ಲಿರ್ಲ 10.98, 12.35. ನಾವೆರ್ದ ಎಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಲ, ಶ್ರೀ ಪಂಚಲಿಂಗೇಶ್ವರ ಉರುವಾಲು ಸದಾನಂದ ಗೌಡ್ರಲ ಫೈನಲ್ದ ಕರೆದೆಪ್ಪರ ಬರಡು. ಬಲ್ಲುದೆಲ್ಲಿ ವಿಭಾಗದ ಫೈನಲ್ದ ಕರೆದೆತ್ತೇರು ಕೋಟಿಕ್ಕರೆ ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರೆಗೆ. ಚೆನ್ನಯ್ಯಕ್ಕರೆ 80 ಬಡಗಬೆಟ್ಟು ಕಲ್ಲಬಾಬು ಶೀಕಾ ಸಂದೀಪ್ ಶೆಟ್ಟರ್ ನೆರ್ಲೆಗೆ. ನಾವಿರ್ದ ಇಲ್ಲಿರನ ಫೈನಲ್ದ ಕರೆದೆಪ್ಪರ ಬರಡನ್ನ ಇದು ಬಿರಿಕೆ ಫೈನಲ್ ಪ್ರವೇಶ. ಉರುವಾಲು ನಾಕಾಲ ಗೊತ್ತು ಸದಾನಂದ ಗೌಡರ ನಾವರದ ಇಲ್ಲಿಯರ್ಲು. ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗೊತ್ತು ಇರ್ಲೆಡ ಸಾಲ್ಗೆ ಪತ್ತಂದು ನಡೆದ ಹತ್ರ ಫೈನಲ್ ಪ್ರವೇಶ ಮಾಲ್ದರೆ. 10.94. ಇನ್ನಿತ್ತ ಕೂಟದ ದಾಖಲೆ ಓಟ ಬಲ್ತರಂಚನೆ ಇರ್ಲು. ಅತ್ತೆ. ಅಂದ. ಹಣ ಬಲ ಎಡೆಗಳ ನೇರ್ಮಗರಲೇ ಗಿಡ ಅನ್ಬೋದು. ಶ್ರೀ ಪಂಚಲಿಂಗೇಶ್ವರ ಉರುವಾಳು ನಾಕಾಳು ಗೊತ್ತು ಸದಾನಂದ ಗೌಡರ್ನೆರ್ಲು 10.94. ಭಾಗವಹಿಸಾನ 75 ಜತೆ ನಾಬೆರ್ದ ಇಲ್ಲಿರ್ಲಿಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೆರೆ.